ಅಂಚ ತಾಟೆನು ಒಂತ ಸಮಯ ನಾರಾವಿಗ್ಲ ಕೊರದಿತ್ತಾರೆ ನಾರಾವಿಗ್ಲ ಒಂಜಿ ಅಕ್ಲೆಗ್ ಒಂಜಿ ಐನಾಜಿ 7 ಮೆಟ್ಲು ಬಹುಶಃ ಆತನ. ಈ ಸರ್ತಿ ತಾಟೆ ಆಲದ ಪದವುಡು ಉಳ್ಳೆ ಆಳದ ಪದವಗು ಎಂಗುಲು ಕಾಲಿ ಏರುನು ಬೊಕ್ಕ ತಾಟೆನ್ ಅರೆಗೆ ಅಡ್ಡ ಪಲೈಡ್ ಗಿಡಾರೆ ಕೊಡ್ತಾ ಎಂಕ್ಲೆನೆಲ್ಲ ಗಣೇಶ್ ನಾರಾಯಣ್ ಪಂಡಿತನ ಬಾರಿ ಎಡ್ಡೆ ಬಾಂಧವ್ಯ ಬಾರಿ ಮಲ್ಲ ಅನುಭವಡು ಗಿಡವನ ಜನ ಪಂಡ ಕುಳಕ್ಕೆ ಇರುತ್ತರ ಆನಂದೇರು ಆರ್ನ ನಾಯರಡ್ ಗಿಡವನ ಶೈಲಿಯೇ ಬೇತೇನೆ ಭಾಸ್ಕರ್ ಕೋಟೆ ನೇಪಾಳ ಪನ್ಪುಂಡ ನಾಯರಡ್ ಗಿಡವನ ಬಾರಿ ಪೊರ್ಜೇನೆ ತಾಟೆ ಏರು ಪಂಡವು ಪಬ್ಲಿಕ್ ಗೆ ಆಯುರು ಪಾರ್ನಾಗನೆ ಒಂಜಿ ಮಲ್ಲ ಖುಷಿ ಆಪುಂಡು ದಯಪಂಡ ಆಯುರು ಮಂಡ್ಯ ಪಾರ್ನಾಗೆ ಓ ಬಾರಿ ಪಬ್ಲಿಕ್ ಐತ ಅಭಿಮಾನಿಲ ತೆರಿ ಸೀತಾರಾಮ್ ಶೆಟ್ರು ಎಂಚಿನ ಜನ ಬಂಡ ಆರು ಕಂಬಳ ಕ್ಷೇತ್ರಡೆ ಆರು ಕರೆಕ್ಟ್ ಒಂಜಿ ಐತ ಅನುಭವ ಇತ್ತಿನ ಜನ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದಲ್ಲಿಗೆ ನಾಯರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ಇರುವೈಲ್ ಪಾಣಿಲಾಗ್ ಹೈಯೆಸ್ಟ್ ಒಂಜಿ ಪುದಾರ್ ಮಲ್ತು ಕೊರ್ನ ಬುಕ್ಕ ಮೆಡ್ಲ್ ಮಲ್ತು ಕೊರ್ನ ಇರು ಪಂಡೆ ತಾಟೆ ಬುಕ್ಕ ಬೊಟ್ಟಿಮಾರು ಐನ್ ಇತ್ತ ನಿಖಿಲ್ ಲಾಸ್ಟ್ ಗಿಡದ ಮೆಡ್ಲ್ ಮಲ್ತನ ಏಪ ಸರ್ ಇರುವೈಲ್ ಪಾಣಿಲ ಪುದಾರ್ 2019-20 ಶ್ರೀನಿವಾಸ್ ಗೌಡ್ರ ಗಿಡದ ಅಪ್ಪ 6 ಗಿಡ 4 ಮೆಡ್ಲ್ ಆತನ ಇತ್ತೆ ಕೆಲವರು ಅಭಿಮಾನಿಲು ಅಂಚನೆ ಕೇಂದ್ರ ಪಂಡಿತ್ತರು ಈ ತಾಟೆ ಬುಕ್ಕ ಬೊಟ್ಟಿಮಾರನು ಇರುವೈಲ್ ಪಾಣಿಲ ಪುದಾರ್ಡೆ ಅಡ್ಡ ಪಲೈಡ್ ಗಿಡವಲಿ ಅತ್ತ ಅಂದ್ ಕೆಂಡಿತ್ತರು ಸರ್ ಐತ ಬಗ್ಗೆ ದಾದ ಮಲ್ಪಾರ ಇಂಚ ಬಂಡು ಕೂಟೋಡು ರಡ್ಡ್ ಮತ ವರ್ಗೋಡ್ ಗಿಡ ಮತ ಕಷ್ಟ ಐನ್ ಮತ ಮೇಂಟೈನ್ ಮಲ್ಪಾರೆ ನಾಯರ್ ಪಂಡ ಮತ್ತೆ ಇತ್ತದ ಸ್ಥಿತಿ ಬಲ್ಲದ ಲೆಗನಂತೆ ಬಲ್ಲ ಸ್ಪರ್ಧೆ ಅಜಿ ಪೂರೈಕ್ಲ ಪೋಂಡ ಕಷ್ಟ ಅಂತ ತೋಜುಂಡು ಐಕಾತ ತಾಟೆ ಬುಟ್ಟಿ ಮಾರಿ ಏರ್ಲ ಗಿಡಪ್ಪು ಇರಂದನೆ ಎಂಗ್ಲ ಆ ಏರ್ಲೆನ್ ಕೊರ್ಪುನೊಂಜಿ ಪ್ಲಾನ್ ಇಜ್ಜಿ ಅಂಚ ಏರ್ಲ ಗಿಡಪು ಇರಂದಂಡ ಐಕೆ ಸಹಕಾರ ಎಂಗೆಲ್ಲ ಉಂಟು ಅಂಚ ತಾಟೆನು ಒಂತ ಸಮಯ ನಾರಾವಿಗ್ಲ ಕೊರದಿತ್ತಾರೆ ನಾರಾವಿಗ್ಲ ಒಂಜಿ ಅಕ್ಲೆಗ್ ಒಂಜಿ ಐನಾಜಿ 7 ಮೆಟ್ಲು ಬಹುಶಃ ಆತನ 7 ಫಸ್ಟ್ ಒಂಜಿ ಸೆಕೆಂಡ್ ಆತನ ಒಂಚೂರು ಐತ ಆರೋಗ್ಯದ ದೃಷ್ಟಿ ಐಕ್ ಒಂಜಿ ಇಂಚಿನ ಬಂಡ ಜೀರ್ಣ ಶಕ್ತಿ ಕೆಲವು ಸರ್ತಿ ಅಂತ ವ್ಯತ್ಯಾಸ ಅಂಚ ಐಕಲ ಕಂಬ್ಲಡ ಅವು ಬಂಜಿ ಇರ್ಕಂಡು ಅವು ಬಂಜಿ ಇರ್ಕಂಡ ಬೊಕ ಆಯುರ್ ಪಾರ್ನ ರಿವರ್ಸ್ ಮಲ್ಪ ಅಂಚ ಮಾತ ಇತ್ತನ. ಈ ಸರ್ತಿ ತಾಟೆ ಆಲದ ಪದವುಡು ಉಳ್ಳೆ ಆಳದ ಪದವಗು ಎಂಗುಲು ಕಾಲಿ ಏರುನು ಬೊಕ್ಕ ತಾಟೆನ್ ಅರೆಗೆ ಅಡ್ಡ ಪಲೈಡ್ ಗಿಡಾರೆ ಕೊಡ್ತಾ ಕಾಲಿ ಏರುಗ ಅರೆಗೆ ಒಂಜಿ ಎಲ್ಯ ನಾಮಿನಲ್ ಒಂಜಿ ದುಡ್ಡು ಮತ ಕೊರ್ತೇರಾರು ತಾಟೆನ ಐಕ್ ಜೋಡಿ ಮಲ್ತ್ ಗಿಡಾರೆ ಎಂಗುಲು ಎರುಲ್ಲ ಕೊರ್ತಾ ಕೊರ್ನಾಗ ಬಂತೇರೆ ಒಂಜಿ ರಟ್ ಕಮಲ ಇರ್ನ ಪುದರ್ಲ ಕಿಡ್ಪುಗಂದ ಅವು ತೂಕ ಸಂದರ್ಭ ಬನ್ನ ತೂಕದಲ್ಲ ಗಡಿಬಿಡಿಜ್ಜಿ ಅಂಚ ಎಂಗುಲು ತಾಟೆನ್ ಕಾಲಾಗ ಜೊತೆಗೆ ಬುಡಾತಿ ಎಂಗುಲು ಅಡ್ಡ ಪಲೈಡ್ ಗಿಡ್ಪರಾರೆಗೆ ಏರು ಕೊರ್ತಾ ಎಂಗುಲ ಇಂಚ ಪಂಡ ನಾಯರ್ ಬಲ್ಲಡಿ ಏರು ಇಪ್ಪುನೆಟ್ ಆತ್ರ ನಮ್ಮ ಏರುನು ಎದುರು ಅಂಚಿನ ಸಂದರ್ಭ ನಮ್ಮನೆಯವರು ಬತ್ತನ ಬಂಗ ಅವಲ ಎಡ್ಡೆ ಮೆಟ್ಲು ಮಲ್ತಿನೇರು ಕಾಲೇರು ಬಾರಿ ಮೆಟ್ಲು ಮಲ್ತಿ ಸೀರಿಯಸ್ ಆತಂಡು ಇಂಚಿನ ಬಂಡ ಮೂಡು ಕೋಡಿ ಗಣೇಶ್ ನಾರಿ ಪಂಡಿತರ್ನ ಎರುಲ್ಲ ಕಾಲೆಲ್ಲ ಪಾಡದು ಸೀರಿಯಸ್ ಆತಂಡು ಎಡ್ಮ ಫಸ್ಟ್ ಮೆಟ್ಲ ಆತಂಡು ಬೊಕ ಇನಿಕ್ಲ ಎಂಕ್ಲೆನೆಲ್ಲ ಗಣೇಶ್ ನಾರಾಯಣ್ ಪಂಡಿತನ ಬಾರಿ ಎಡ್ಡೆ ಬಾಂಧವ್ಯ ಉಂಡು ಎಂಕ್ಲೆ ಬುಡದು ಇನಿಲ ಒಂಜಿ ಕಾಲೇಜಿಗೆ ತಂದು ಕೆಲಸ ಮಲ್ಪುನಂಚಿನೊಂಜಿ ಕಂಬಳದ ಕ್ಷೇತ್ರೋಡು ಇತ್ತೆಲ್ಲ ಅರೆಗೆ ನಮನ ಮಿತ್ತೊಂಜಿ ಮಲ್ಲ ಅಭಿಮಾನ ಉಂಡು ನಮಕ್ ಇತ್ತೆಲ್ಲ ಬಾರಿ ನಮನ ಇರುತ್ತ ವಿಷಯಡು ಕುದಿ ಮಲ್ಪನಾಗ ಪ್ರತಿಯೊಂದು ವಿಷಯಡ್ಲ ಆರು ಪಾರ್ಟಿಸಿಪೇಟ್ ಮಲ್ಪೇರು ಮುಡುಕೊಡಿ ಪೋನಾಗ ಮುನ್ನೆಲ ಅಲ್ಪನೆ ತತ್ತೊಂದಿ ಆರು ನಮನ ಏರು ಕೊನೋದವಲು ತಾಂಕದ್ ಬಾರಿ ಪೊರ್ಲು ತಾಂಕದ್ ಇತ್ತೆ ರೆಡಿ ಮಲ್ತೀರಿ. ಈ ಸರ್ತಿ ನಂದಳಿಕೆದಾರ್ನೊಟ್ಟುಗಳ ಅಂತೆ ಎರುಬುರ ಗಿಡ ಒಂದಿಲ್ಲಾರು ಸರ್ ಐತ ಬಗ್ಗೆ ಪನ್ಪುನಂಡ ಪಂಡ ಮೂಡು ಕೋಡಿ ಬೊಕ್ಕ ನಂದಳಿಕೆದಾರ್ ಒಟ್ಟಿಗೆ ಎತ್ತಿನೇಟ ಆದ್ರ ಎಂಕುಲು ನಂದಳಿಕೆದಾರ್ನ ಅಭಿಪ್ರಾಯ ಎಂಚ ಬತ್ತನ ಐಕ್ಕಿ ಎಂಕಲ್ ನಲ್ಲ ಒಂಜಿ ಸಹಕಾರ ಉಂಡು ಒಂದಿತೆರ್ಲ ಮರಣಿ ಗಿಡ್ತೇರು ಬಾರಿ ಪೊರ್ಲು ಗಿಡ್ತೇರು. ತಾಟೆ ಬೊಕ್ಕ ಬೊಟ್ಟಿಮಾರ್ಗ್ ಪೋಯಿ ಸರ್ತಿದ ಕಂಬಳಡ್ ನಮ್ಮ ವೇಣೂರುಡು ಸನ್ಮಾನ ಮಲ್ತೇರು ಸರ್ ಸನ್ಮಾನ ಪೂರ ಆದ್ ಒಂಜಿ ಸತ್ತು ಗಿಡ ಉಡು ಪಂಡ ಇರುತ್ತೆ ಸರ್ ಇರು ಆನಂದರಿಗೆ ನಾಯರ್ ಕೊರ್ನಾಗ ಸರ್ ದಾದ ನೆನಪಂಡ ಸರ್ ಇವ್ರನ್ನ ಮಂಡ್ಯ ಪಂಡ ಒಂಜಿ 5 ವರ್ಷ ಹಿಡ್ದು ಬುಕ್ಕ ತಾಟೆ ಬೊಕ್ಕ ಬೊಟ್ಟಿಮಾರ್ ಪೆರ ಕಂಬಳದ ಕರೆಕ್ ಬತ್ತನ ಇನಿತ್ತ ದಿನೋಕ್ಲೇಡ್ ಭಾರಿ ಮಲ್ಲ ಅನುಭವಡು ಗಿಡವನ ಜನ ಪಂಡ ಕುಳಕ್ಕೆ ಇರುತ್ತರ ಆನಂದೇರು ಆರ್ನ ನಾಯರಡ್ ಗಿಡವನ ಶೈಲಿಯೇ ಬೇತೇನೆ ಭಾಸ್ಕರ್ ಕೋಟೆ ನೇಪಾಳ ಪನ್ಪುಂಡ ನಾಯರಡ್ ಗಿಡವನ ಬಾರಿ ಪೊರ್ಲು ಅಂಚ ಆ ಪಿರ ಒಡ್ಡಿ ದೇರು ಮುಕ್ಕಾಲ್ ಕೆರೆಟ್ ಒಂಜಿ ಪೇಟು ವರ ಹಾಕ್ಯಾರ್ಡೇರು ಆ ಬುಟ್ಟಿ ಮಾರದೇರು ಎದುರು ದೇರು ತೂದು ಅವ್ ನಲೆ ಬಕ್ಕಾಡ್ ಕವರ್ ಮಲ್ಪುನ ಅಂಚನೊಂಜಿ ಸನ್ನಿವೇಶ ಅಂಚ ಮುರಾನಿಲ ಆನಂದ್ ಕೈ ಕೊರ್ನಾಗ ಆ ಏರುಕು ದುಂಬುದನೇ ನೆನಪಾತನ್ ಆತ್ ಪ್ರಾಯ ಅಂಡಲ ಆ ಏರು ದುಂಬುದನೇ ನೆನೆಪುಡು ಪಾರ್ರೆ ತೊಂಡು. ಮತ್ತೆ ತಾಟೆ ಬೊಕ್ಕ ಬೊಟ್ಟಿಮಾರ್ದ ಆವರಣೆ ಇರುವೈಲ್ ಪಾಣಿಲದ
ಆ ಅಭಿಮಾನಿಗಳು ನನಲ ಜಾಸ್ತಿ ಒಂದು ಪೋಯರ್ ಪಂಡ ಭಾರಿ ಜಾಸ್ತಿ ಐಕ್ ಪಂಡ ಐತ ಒಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು ಐಕ್ ಒಂಜಿ 10,000 ಐನೆಗ್ ಒಂಜಿ ಕೇಕ್ ಕಟ್ ಮಲ್ತೇರಿ ಒಂಜಿ 2 ವರ್ಷ ಈ ಪಿರವು ಎಂಕುಲ ಅಡ್ವೆ ಕಂಬಳಡ್ ಅಡ್ಡಪಲ ಹಿಡಿತೇನೆ ಅಪ್ಪ ಓಕೆ ಅಲ್ಪ ಒಂಜಿ 13 ಸರ ಜನ ಇಂಚಿನ ಆಯ್ತ ಅಭಿಮಾನಿಲ್ಗೆ ಅಕ್ಲು ನೇಲೆ ಕೇಕ್ ಮತ ಕನತ್ತದ ಆ ಏರುನ್ ಬೊಕ್ಕ ಎಂಕಲ್ನ ಟೆಂಟ್ ತಲ್ಪ ಎದುರು ಉಂತದ ಮತ್ತೆ ಕೇಕ್ ಮತ ಕಟ್ತೇರು ಬೊಕ ತಾಟೇರು ಎಲ್ಲಿ ಏರುಟ್ಟು ಒಂಜಿ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಕ್ವಾಲಿಟಿ ಇರುವಲ್ಲ ಎಂಚ ಬುಟ್ಟಿಮಾರ್ ಒಂಜಿ ಎಂಚ ಸ್ಥಾನಮಾನ ಉಂಡೆ ಅಂಚೆನೆ ತಾಟೇರು ಪಂಡವು ಪಬ್ಲಿಕ್ ಗೆ ಆಯುರು ಪಾರ್ನಗನೆ ಒಂಜಿ ಮಲ್ಲ ಖುಷಿ ಆಪುಂಡು ದಯಪಂಡ ಆಯುರು ಮಂಡೆ ಪಾರ್ನಗೆ ಓ ಬಾರಿ ಪಬ್ಲಿಕ್ ಐತ ಅಭಿಮಾನಿಲ ತೆರಿತ ಎಲ್ಲಿ ಜೋಕ್ಲೆಲ್ಲ ತಾಟೆ ಪಂಡ ಪುತ್ತೂರುಡು ಒಂಜಿ ಕಂಬಳಡ್ ಎಂಕುಲು ಏರುಕಾಟ್ ಪಡ್ದ ಅಡೆ ಒಂಜಿ ಮುಸ್ಲಿಂ ಬಾಲೆ ಬತ್ತನು ಪೇರೆಂಟ್ಸ್ ಲೆ ತವತಿರು ಆ ಎಲ್ಯ ಬಾಲೆಲ ತಾಟೆದ ಅಭಿಮಾನಿ ಅಪ್ಪಗ ಅರ್ನ ಬಾಲೆದ ಅಮ್ಮೇರ್ ಪಂಡರಿ ನೀವ್ ಇನ್ನೋಡು ಪನ್ ಪನ್ನಗ ಅಪ್ಪುಣ್ಣ ನಾಚಿಕಂಡ್ ಬೊಕ ಪಿರಾವುಡ್ದು ಇಂಚ ಕೈ ಹಠಾಟ ಮಲ್ಪ ಎಲ್ಯ ಬಾಲೆ ಅಂಚ ಆ ಟೈಪ್ ದಂಜಿ ಏರು ಆಟ ಬೊಕ ಬೊಟ್ಟಿಮಾರ್ ಅತ್ತಂದೆ ಬೊಕ ಅವು ಪೂರ ಏರು ಬತ್ತನ ಸರ್ ಈಟೆಗ್ ಐತ ಬಗ್ಗೆ ಪನ್ಪುನಂಡ ಎರ್ಮುಂಡೆ ನಿಡ್ಡೋಡಿ ಕಾಟಿ ಮೂಡು ಕೋಡಿ ಕಾಟಿ ಬೊಕ ಕಾಳನ ಒಂಜಿ ಪಂಡಾರ್ ಸೀರೀಸ್ ಆಯ್ನ ಅಂದ್ ತಾಟೆ ಬೊಕ ಎರ್ಮುಂಡೆ ಆಜಿ ಫಸ್ಟ್ ರಡ್ಡ್ ಸೆಕೆಂಡ್ ಮೆಡ್ಲ್ ಆತನು ಐದು ಬೊಕ್ಕ ಪದಾವದಾಕುಲು ಬೊಕ್ಕೊಂಜಿ ವರ್ಷ ಪದಾವದಾಕುಲು ಅಂದ್ ಎರ್ಮುಂಡೆದಕುಲ ನಮ್ಮನೊಟ್ಟಿಗೆ ಬಾರಿ ಮಲ್ಲ ಸಾಕಾರ ಆಕಲ್ನ ಅಂದ್ ಬಾರಿ ನಂಕ್ ಒಂಜಿ ವರ್ಷ ಮೆಡ್ಲ್ ಆತನು ಐತ ನೆಕ್ಸ್ಟ್ ಬೊಕ್ಕೆ ಮೂಡು ಕೋಡಿ ದಾರಿ ಎಂಕಲ್ನೊಟ್ಟಿಗೆ ಬತ್ತೇರು ಅಂದ್ ಬೊಕ ಪೋಯ್ಸರ್ತಿ ಹೊಸ್ಮಾರ್ ಸುರೇಶ್ ಇದಾರ್ಲ ಪೋಯ್ಸರ್ತಿ ಎಂಕ್ಲೆ ಹೊಸ್ಮಾರ್ ಸೂರ್ಯದ ಪನ್ಪುನಂಡ ಆರ್ನ ವಿಷಯ ಪಾತೆರೇನೆ ಜಾರ್ಲ ಎಂಕ್ಲೆಗ್ ಬಾರಿ ಮಲ್ಲ ಸಾಕಾರ ಇನಿಕ್ಲ ಎಂಕ್ಲು ಬಾರಿ ಬಾಂಧವ್ಯ ಇಡುಲ್ಲ ಆರ್ನೊಟ್ಟಿಗೆ ಸೇರಿದ ಎಂಕ್ಲೆಗ್ಲ ಮಸ್ತ್ ಮೆಡ್ಲ್ ರಘುನಾಥ್ ಶೆಟ್ರ್ ಅಂದ್ ಪೋಯ್ಸರ್ತಿದ ದಾದ ಸರ್ ಪ್ಲಾನ್ ಪಂಡ ಐತೆ ಓ ಪೂರ ಏರುಲುಲ್ಲ ನಮ್ಮ ಐತೆ ಕಿದೆಟ್ ಎಂಕಲ್ನ ಒಂಜಿ ಮುನ್ನೆ ಎಂದುಂಡು ಬೊಕ್ಕ ಒಂಜಿ ಕೋಟ ಮೋಡೆ ಬೊಕ್ಕ ನಗರಿ ಕುಟ್ಟಿ ಮೂಜಿ ಎರ್ಲು ಎಂಕಲ್ನ ಉಲ್ಲ ಬುಟ್ಟಿಮಾರ್ ತಾಟೆ ಉಂಡು ತಾಟೆ ಆಲದ ಪದದಾರ ಅಡ್ಡಬಲ ಅಡಿಗಿಡ್ಪೇರು ಬುಟ್ಟಿಮಾರ್ ಸ್ಪ್ಯಾರಡ್ ಉಂಡು ಬೊಕ್ಕ ಒಂಜಿ ಎಂಗ್ಲೆ ಕಟೀಲಿ ಕೊಡೆತ್ತೂರು ಇನ್ನೆಚ್ಚಿಲ್ ಪನ್ಪುನಾರ್ ಪ್ರಸಾದ್ ಶೆಟ್ರ್ ಅಂದ್ ಆರು ಎಂಕಲ್ನೊಟ್ಟಿಗೆ ಮುರನಿ ಎಂಕಲ್ ಒಂಜಿ ರಡ್ಡು ಕುದಿ ಮಲ್ದ ಆರು ಏಳು ಎಂಕಲ್ನೊಟ್ಟಿಗೆ ಸೇರ್ದೆ ಅಂದ ಐದು ವರ್ಷ ಕಂಬಳ ತಗೊಂಡು ಬರ್ತಾರೆ ಸರ್ ಇತ್ತ ಪಂಡಾರು ಇರ್ನ ಪಪ್ಪನ ಕಾಲದ ಕಂಬಳ ಶುರು ಮಲ್ತಾನ ಕಂಬಳ ಇತ್ತು ಪೂರ ಚೇಂಜಸ್ ಆತನ ಸರ್ ದಾದ ಪನ್ಪರ್ ಸರ್ ಒಂದು ಇರುತ್ತೆ ಯಜಮಾನ್ರ ಕಂಬಳ ಇಂಚ ಪೋಂದು ಐತ ಬಗ್ಗೆ ದಾದ ಪನ್ಪರ್ ಕಂಬಳ ಈ ಮೀಡಿಯಾ ಮತ ಬತ್ತದ ಓಡಿನ ಒಂಜಿ ಮಿನಿಟ್ ಓಡಿನ ಸುದ್ದಿಲು ಮುಟ್ಟುಂಡು ಬಾರಿ ಆತ್ ಪ್ರಚಾರ ಮತ ಆಂಡ್ ಕಂಬಳ ಇತ್ತೆ ಪೋದು ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಬೆಳವಣಿಗೆ ಒಂದು ಉಂಡು ಇತ್ತೆ ಹೊಸತ್ ಎರ್ಲು ಬಂಡ ಇತ್ತೆ ದುಂಬು ಒಂಜಿ ವರ್ಷಡು ಎಂಕ್ ಸರಿ ನೆನಪುಂಡು ಪುತ್ತೂರು ಅಜ್ಪ ಜೊತೆ ಇಡೀ ದಿನ ತೇರು ಅಜ್ಪ ಜೊತೆ ಇತ್ತು ಒಂಜಿ ಕಂಬಳಡ್ ಇತ್ತೆ 200 ಅಜ್ಪಲ ಜಾಸ್ತಿ ಆಪನ ಪರಿಸ್ಥಿತಿ ಬತ್ತದ ಒಂಜಿ ಪರಬಾಡ ದಿನ ಸ್ಪರ್ಧೆ ಮತ ಇತ್ತನು ಐಟ್ ಒಂಜಿ ಕೊಟ್ಟು 132 ಇತ್ತನು ಒಂಜಿ ಕೊಟ್ಟು 145 ಇತ್ತನು ಅಂಜಾದ ಅವತ್ತಂದ್ರೆ ಇಲ್ಲಲ್ಲ ಒಂಜಿ ಬಾಕಿದ 200 ಎಟ್ಟುವಂತ ಇಲ್ಲಲ್ಲಿಪ್ಪ ಅನ್ಪುಣೆ ಪಂಡ ರಿಕ್ಷಾ ಬುಡೊಂದುಲ ಇತ್ತೆ ಏರು ಕಟ್ಟುಪೇರು ಪಂಡ ನಾಲ್ ಜವನೇರು ಸೇರುದು ಏರು ಕಟ್ಟುಪೇರು ಬೊಕ್ಕ ಇತ್ತೆ ಗಟ್ಟಾಡ್ ಬರ್ಪುನ ಪೈರು ದುಮ್ಮೊಂಜಿ ಹಳಿತ ಟೈಮ್ ಡೇ ಬರೋಂದೈತಿ ಇತ್ತೆ ವರ್ಷ ಇಡೀ ಕನಪೇರಕುಲು ಅವು ಬಾರಿ ಆತಿ ಎರ್ಲು ಇತ್ತೆ ಬೈಂದೂರ್ ಸೈಡ್ ಭಟ್ಕಳ ಸೈಡ್ ಪಿರಾ ದುಂಬದಾತೆ ಏರು ಪಿರಾ ಒಂದಾಂಡ್ ಕಂಬಳಡು ಈತ್ ವರ್ಷ ಉಲ್ಲರ್ ಸರ್ ಈ ಒಂಜಿ ಕಂಬಳಡ್ ಈರೆಗ್ ಏರು ಪೂರ ಸಹಕಾರ ಕೊಡ್ತಾರೆ ಅಕ್ಲ ಬಗ್ಗೆ ಎರಡು ಪಾತ್ರ ಪನ್ಪುನಂಡು ಸರ್ ಸಹಕಾರ ಪನ್ಪುನಂಡೆ ಚಂದ್ರ ಸಾಧು ಸನ್ನಿಲ್ ಎಡ್ದು ಶುರುವಾತನು ಅಲ್ತಿಡ್ ಬೊಕ್ಕ ಎರ್ಮುಂಡೆ ದಕುಲು ಎಂಗ್ಲೆ ಬಾರಿ ಸಹಕಾರ ಕೊರಿಯರು ಐಟ್ ಬೊಕ್ಕ ಕೌಡೂರು ಬೀಡ್ ದಕುಲು ನಮ್ಮನೊಟ್ಟಿಗೆ ಸೇರಿದ ಬಾರಿ ಮಲ್ಲ ಸಹಕಾರ ಅಕ್ಲನೊಟ್ಟಿಗೆ ಎಂಗ್ಲೆ ಮಸ್ತ್ ಮೆಡ್ಲ್ ಆತನು ಐಟ್ ಬೊಕ್ಕ ಸೀತಾರಾಮ್ ಶೆಟ್ರು ಎಂಚಿನ ಜನ ಬಂಡ ಆರು ಕಂಬಳ ಕ್ಷೇತ್ರೊಡೆ ಆರು ಕರೆಕ್ಟ್ ಒಂಜಿ ಐತ ಅನುಭವ ಇತ್ತಿನ ಜನ ಬಂಟ್ವಾಳ ಮಕ್ಕಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರು ಬಾರಿ ನಿಸ್ವಾರ್ಥಿ ಜನ ಆರು ಬೊಕ್ಕ ಕಂಬಳ ಕೂಟೋಡಿ ಐತ ಪಿನ್ ಟು ಪಿನ್ ಅನುಭವನಿಗೆ ತೊಂದೊಂಜಿ ಸ್ಟಡಿ ಮಲ್ತದ ಇಪ್ಪನಂಚಿನ ಜನ ಎಂಕ್ಲೆಗಾರ ಹಿಡಿದು ದಾದ ಲಾಭ ಪಂಡ ಒಂಜಿ ಕಂಬಳ ಕೂಟೋಡಿ ಇಂಚ ಮೇಂಟೈನ್ ಮಲ್ಪೊಡು ಆ ಟೈಪ್ ದ ವ್ಯವಹಾರ ಮಲ್ಪೊಡು ಪೆಟ್ಲ ಅರಡೆ ಎಂಕ್ಲು ಮಸ್ತ್ ಕಲ್ಪರೆ ತಿಕ್ಕಂಡು ಕೂಟೋಡು ಒಂಜಿ ಒಲ್ಯ ಅಮಸರೋಡು ಒಂಜಿ ವ್ಯತ್ಯಾಸ ಬತ್ತನಲ್ಲ ಐಕ ಆರು ಬಾರಿ ಮಲ್ಲ ಒಂಜಿ ಅಮಸರೋಡು ಪೋಪುನಂಚಿನ ಜನ ಮಲ್ಲೆ ಸಮಾಧಾನ ಪೋಯಿ ಆ ಟೈಪ್ ಒಂಜಿ ಸಜೆಷನ್ ಆರ ಅಂಚೆ ಎಂಕ್ಲೆಗ್ ಅವು ಬಾರಿ ಮಲ್ಲ ಲಾಭ ಆಂಡ್ ಕೂಟೋಡು ಒಂಜಿ ಅರೆಡ್ ದಾತ್ರೆ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಲೇಬಲ್ ಬರ್ಪುನ ಲೆಕ್ಕಲ್ಲ ಅಂದ್ಲ ಪನೋಲಿ ಆರ್ನ ಬೊಳ್ಳೇರು ಕನತ್ ಎಂಕ್ಲೆ ಬಾರಿ ಆತ್ ಮೇಟ್ಲ ಆತ್
ಅಂತ ಒಳ್ಳೆ ಬಗ್ಗೆ ಏರು ಒಂಜಿ ಪಡಿವಾಲ್ಸ್ ಹರೀಶರ್ ನೇರು ಇತ್ತಂಡು ಬೊಕ್ಕ ಬೊಟ್ಟಿಮಾರ್ದೊಟ್ಟಿಗೆ ಮಸ್ತ್ ಇರ್ಲೇಡ್ ಪಾಡ್ದು ಮೆಡ್ಲ ಅಂತ ಪೋಯಿ ಸರ್ತಿ ಹೊಸ್ಮಾರ್ದಾರ್ ನೋಟುಗ್ಲ ಟೈಅಪ್ ಆಗಿರತ್ತೆ ಸರ್, ಕಂಬೈಂಡ್ ಆಗಿರತ್ತೆ. ಹೊಸ್ಮಾರ್ ಸೂರ್ಯತಾರು ಎಂಕುಲು ಆರು ಪುರ ಒಟ್ಟಿಗೆ ಇತ್ತದ್ದು ಒಂಜಿ ಕಂಬೈಂಡ್ ಆದಿಯರು ಗಿಡ ಅದ. ಹೊಸ್ಮಾರ್ ಸೂರ್ಯ ಸೀತಾರ್ಲ ಒಂಜಿ ಬಾರಿ ಮಲ್ಲ ಆತ್ಮೀಯರು ಅರೊಟ್ಟಿಗೆ ಸೇರಿದ ನಂಗೆ ಮಸ್ತ್ ಮೆಡ್ಲ ನಾವೊಂದ ವಿಶ್ವನಾಥ್ ಪೂಜಾರಿಂದೆ ಆರ್ನ ಪುಟ್ಟನ ಪಾಡ್ದು ಎಂಕ್ಲೆ ಮೆಡ್ಲ ಆತನು ಆರ್ನ ಬಾರಿ ಮಲ್ಲ ಸಹಕಾರ ಉಂಡು ಎಂಕ್ಲೆಗೆ ಪದಾವ ಕಾನಟ್ಟದಾರು ಅಕ್ಕಲ್ನಲ ಒಂಜಿ ರಡ್ಡು ಕಂಬಲ ಏರುಪಾಡ್ದು ಎಂಕ್ಲೆ ಮೆಡ್ಲ ಆತನು ಪಡಿವಾಲ್ಸ್ ಹರೀಶರ್ನ ಏರುಪಾಡ್ದಲ ಎಂಕ್ಲೆಗೆ ಮಸ್ತ್ ಮೆಡ್ಲ ಆತನು ಅಕಲ್ನ ಮತ್ತ ಮಲ್ಲ ಸಹಕಾರ ಉಂಡು ಎಂಕ್ಲೆ ಮಲ್ಲ ವಿಷಯ ಪಂಡ ಜನಕಲ್ನ ಅಭಿಮಾನ ಪಕ್ಕ ಸಹಕಾರನೇ ಎಂಕ್ಲೆ ಮಲ್ಲ ಆಸ್ತಿ. ಸರ್ ಇತ್ತೆ ಈತ್ ವರ್ಷ ಟೋಟಲ್ ಅದ ಇರುವೆಲ್ ಪಾಣಿಲ್ ಅಂದಾಜಿ ಪನ್ಪುನಂಡ ಏತ್ ಮೆಡ್ಲ ಆದಿಪ್ಪು ಸರ್? ಒಂಜಿ 102 ಮಿತ್ ಮೆಡ್ಲ ಆದಿಪ್ಪು. ಒಂಜಿ ಸರಿಯಾದ ಲೆಕ್ಕ ಇಜ್ಜಿಲ್ಲ ಅಂತ ಒಂಜಿ ಅಂದಾಜಿ ಒಂಜಿ 200 ಬಟ್ಟ ಆದಿಪ್ಪು ಸರ್. ಇರಂತ ಕಮ್ಮಿನೇ ಪನ್ನೊಂದುಲ್ಲರು ನೀಕೆ ಇನ್ನೊಂದು ತೊಂದ್ರೆ ಇಜ್ಜಿ ಅವು ಬಣ್ಣ ಎಂಗ್ಲೇಡ ಸರಿಯಾದ ಐಕೆ ಲೆಕ್ಕ ಮತ್ತೆ ಇಜ್ಜಿ ಅಂತೂ ಆತನ್ ಮೆಡ್ಲ ಆತನ್. ಇತ್ತೆ ನಿಖಿಲ್ ಟೀಮ್ ಬಗ್ಗೆ ಪನ್ಪುನಂಡ ಸರ್. ಇರುವೆಲ್ ಪಾಣಿಲ ಟೀಮ್ ಮಸ್ತ್ ಜನ ತೂದಿತ್ತೆ, ಕೆಲವರು ಪ್ರಾಯದಕ್ಲು ಪುರ ತೊಟ್ಟು ಬರ್ಪುನಾರ ಪುದರ್ ಬರ ಗೊತ್ತಿಜ್ಜ ಅಕ್ಲು ಮಸ್ತ್ ವರ್ಷ ಉಳ್ಳೇರು ಏರು ಪೂರ ಉಳ್ಳೇರು ಸರ್. ಫಸ್ಟ್ ಹಿಡ್ದೆ ಏರು ಪೂರ ಉಳ್ಳೇರು ಅಕ್ಲ ಬಗ್ಗೆ ರಡ್ಡು ಪಾತ್ರ ಎಂಕಲ್ನ ಒಟ್ಟಿಗೆ ಒಂಜಿ ಗಣೇಶರು ಕಡಂದೆಲೆ ಗಣೇಶರು ಬಂಡ ಬಾರಿ ವರ್ಷ ಉಳ್ಳೇರಾರು ಏರು ಬಿಡ್ಪುನಾರು ಅಂದ್ ಬೊಕ ದಾಮಣ್ಣೆಲ ಬಾರಿ ವರ್ಷ ನಮ್ಮನೆ ಏರು ಬಿಡ್ತು ಬಾರಿ ಮೆಡ್ಲ ಆತನ ಇತ್ತೆಲ್ಲ ಉಳ್ಳೇರಾರು. ವಿಜಯರು ಜಯಣ್ಣೆ ಹರಿಯಪ್ಪಣ್ಣೆ ಶೇಖರಣ್ಣೆ ನಿತ್ಯರಾರು ತೀರ್ದು ಪೋತೇರು ಪ್ರಮೋದೇರು ಅಮ್ಯಣ್ಣೆ ಕವಿತ್ ರಾಜಣ್ಣೆ ಎಂದೆ ಎಂಕಲ್ನ ಊರ್ದಾರೆ ಬಾರಿ ಒಂಜಿ ಒಂತೆ ಜನಟ್ಟು ಎಂಕ್ಲೆ ಬಾರಿ ಒಂಜಿ ಸೌಹಾರ್ದದ ಎಂಕಲ್ನ ಒಂಜಿ ಟೀಮ್ ಒಂಜಿ ಕಾರ್ಯತಂತ್ರ ಸರ್. ಇತ್ತೆ ಈ ಸರ್ತಿದ ಕೂಟಗೆ ಎಂಚ ಓವರ್ ಸೆಟ್ ಆವು ಐತ ಬಗ್ಗೆ ಡಿಸ್ಕಷನ್ ಪೂರ ಏರ್ ಪೂರ ಮಲ್ಪಾರ ಸರ್. ಐಟ್ ಎಂಕಲ್ನೊಂಜಿ ಬಾರಿ ಮಲ್ಲೊಂಜಿ ಅನುಭವದ ವಿಷಯಡು ಎಂಕಲ್ನೊಂಜಿ ಶ್ರೀನಿವಾಸ್ ಅನಿಲೇರು ಆರು ಕಂಬ್ಲಡು ಎರು ಗಿಡದ ಆರ್ನ ಎರು ಗಿಡದೇರ ಆರ್ನೇ ಎರು ಇತ್ತನು ಇತ್ತ ಆರು ಎಂಕಲ್ನೊಟ್ಟಿಗೆ ಒಂಜಿ ಬಾರಿ ವರ್ಷಡು ಉಳ್ಳೇರು. ಆರು ಸೀತಾರಾಮ್ ಶೆಟ್ರು ಎಂಕಲ್ ಮತ್ತ ಒಂಜಿ ಕುಲುದು ಐನ ಒಂಜಿ ಅನುಭವ ಡಿಸ್ಕಷನ್ ಮಾಡ್ತ ಐಟ್ ಮಲ್ಲ ಪಾಟ್ ಶ್ರೀನಿವಾಸ್ ಅನಿಲೇರು ಅರೆ ಕಂಬ್ಲಡ್ ಮತ್ತ ಸೆಕುಂಡು ಸೀನನ್ನೆಂದ್ಲ ಪನ್ಪೇರು ಆರು ನಮ್ಮನೊಟ್ಟಿಗೆ ಬಾರಿ ವರ್ಷೋಡು ನಮ್ಮನೊಟ್ಟಿಗೆ ನಮಕ್ ಎಂಚಿನ ಒಂಜಿ ಎರುನು ಕಂಬಳಡ್ ಪಾರ್ನಗ ತೂದು ಐಕ್ ಬೋಡ ಬೊಡ್ಚ ಹೂ ಕಮ್ಮಿಂಡು ಹೆಚ್ಚುಂಡು ಮತ್ತ ತೂದು ಒಂಜಿ ನಿರ್ಧಾರ ಮಲ್ಪನಂಚ ಒಂಜಿ ಒಂಜಿ ಐಡಿಯಾ ಉಂಟು. ಸೆಕೆಂಡು ಟೈಮರ್ ಪತ್ತೊಂದು ಟೈಮರ್ ಬಾರಿ ಬಿಗಿಯರ್ ಆರು ಸುರೂ ಟೈಮರ್ ಕೊಳತ ಮಜಲಪ ಕಂಬಳ ಆತಿಜಿ ಕುದಿ ಗಿಡ ಒಂದಿತ್ತೆ ಎಂಕುಲು ಅಪ್ಪಗ ಯಾನೊಂಜಿ ಎಂಕಲ ಮುರಳೀಧರ್ ಶೆಟ್ಟಿ ಒಂದು ಕುಡ್ಲಡ್ದೊಂಜಿ ಟೈಮರ್ ಕನತದು ಮುರಳಿ ಅಂದೆ ಮುರಳೀಧರ್ ಶೆಟ್ಟಿ ಅಂದ್ ಎಂಕಲ ತೋಸಿದ್ದಾರೆ ಆರು ಕುಡ್ಲ ಬೋದು ಕಂತದ್ದು ಕೊಳತ ಮಜಲ್ ಕುದಿತ ಸರಿತೆ ಒಬ್ಬೆ ಒಂಜಿ ಬೇಲೆಲ ಒಂಜಿ ಫಲಪ್ರದಾಯರ ಇಲ್ಲದಕ್ಲ ಸಹಕಾರ ಇಜ್ಜಂಡ ದಾಲ ಸಾಧ್ಯ ಇದೆ ಸರ್. ಏರ್ನ ಸಹಕಾರ ಇತ್ತಂದಲ್ಲ ನಿಖಿಲ ಇಲ್ಲದಕ್ಲ ಸಹಕಾರ ಎಂಕಲ್ನ ಇಲ್ಲದಕ್ಲ ಕಂಬ್ಲಗ್ ಮಲ್ಲ ಸಹಕಾರ ಉಂಟು ಮಲ್ಲ ಸಹಕಾರ ಉಂಟು ಮಾತೆರ್ಲ ಏರು ಪಂಡ ಮಾತೆರ್ಲ ಏರು ಬೋಡು ಏರ್ಲ ದಾಲ ಹೆಚ್ಚಿಂದ ಈಗಿನ 5 ವರ್ಷ ಏರಿ ಗಿಡ ಸಾಧ್ಯ ಇದೆ ಸರ್. ಇರ್ನ ಮಿಗ್ಗಿನ ಬಗ್ಗೆ ಮನ್ಪಂಡ ಸರ್ ಆನಂದೇರು ಆರು ಬಾರಿ ಒಂಜಿ ಒಂಜಿ ಕಾಳಜಿ ಬಯಸಾದ ನಿಖಿಲ ಏರ್ಲ ಬಾರಿ ಸೋಗುಡು ತೂಪೇರು ಪೂಜನೆಗಲ್ನ ಏರು ಇಚ್ಚಿ ಬ್ಯಾಕ್ ಬೋನ್ ಇಂದ ಪಂಡ ತಪ್ಪ ಇಜ್ಜಿದ ಎಂಗಲ ಎರು ಇಚ್ಚಿ ಇಲ್ಲರೆ ಕೃಷಿ ತಾಯಿ ಇತ್ತಿನೆಟಾತ್ರ ಆಯ್ ಇರ್ಲಿನ್ ಮತ ತೂವನ್ನಾಯನ್ ಎಂಕುಲನ್ಲ ಎಂಗುಲು ಮಾತ ಸಾರ್ವಜನಿಕನ ಉದ್ಯೋಗದ ಪಿರೋಡು ಪೋಪ ಇಡೀ ಐನ ಮತ ಮೇಂಟೈನ್ ಮಲ್ಪುನಾಯನ್. ನಮ್ಮ ಇರ್ಲೇನ ಬೈಂದೂರು ವಿವೇಕ್ ಪೂಜಾರ್ ಗಿಡ ಒಂದಿಲ್ಲ ಆರೊಂದು 8 ವರ್ಷ ಗಿಡ ಒಂದಿಲ್ಲ ನಿಕ್ಲೇರ್ ಎಂಕಲ್ನ ಇತ್ತೆ 4ನೇ ವರ್ಷ ಬಾರಿ ಕಂಬಳ ಕೂಟಡೆ ಒಂಜಿ ಬಾರಿ ಪಾಪದ ಬೊಕ್ಕ ಬಾರಿ ಒಂಜಿ ಸೀದ ಜವಣಿ ಸಾಧು ಸ್ವಭಾವದಾರ ಬಾರಿ ಹಾನೆಸ್ಟ್ ಜನ ಅನ್ಪನೊಲ್ಯಾರ ಎಂಗಲ್ ನೇರ್ಲೇಡ್ ಮಸ್ತ್ ಮೆಡ್ಲ್ ಮಲ್ತೆರಾರ್ಲ ನೋಡುದು ಅದನಾರೆ ಒಂಜಿ ನಮ್ಮನೆ ಬಲ್ಕುಂಜ ಕಂಬಳಡ್ ಒಂಜಿ ಗಿಡನ ಒಂಚೂರು ಕೈ ಕೊಂಚೂರು ತಾಗತಂಡ ರಿಕವರ್ ಆವೊಂದುಲ್ಲೇರು ಹೆಚ್ಚಿನ ಅಂಶ ಕಂಬಳ ನಗ ರೆಡಿ ಆಪೇರ. ಈ ಸರ್ ಒಂಜಿ ಹೊಸ ಜವನಗ್ಲ ಚಾನ್ಸ್ ಕೊರೊಂದುಲ್ಲಾರ ಸರ್ ಆರ್ನ ಬಗ್ಗೆ ಹೊಸ ಜವಣಿ ಎಂಗ್ಲೆಗ್ ಅರೆ ಎಂಗ್ಲೆಗೆ ವೇಕೆರೆಗ್ ದಯ ಪಾನ್ಲ ಒಂಜಿ ನಮ್ಮನೆ ಪಾರ ದುಂಪಿರ ತೊಂದ್ರೆ ಅಂಡ ಆ ಪುರ್ತುಗು ಆರೊಂಜಿ ಸ್ಪ್ಯಾರ್ಡ್ ಬೋರ್ಡ್ ಉಂದು ಬೈಂದೂರು ನಾಗೂರು ಶಂಕರ್ ಉಲ್ಲೇರು ಬೈಂದೂರು ಶಂಕರ್ ನಿಕ್ಲ ಯೂನಿಫಾರ್ಮ್ ಬಗ್ಗೆ ಪಂಡ್ಲೆ ಸರ್ ಬೈಕ್ ಬಂಡ ಮಾತಾಡ್ಲಿಕ್ಕೆ ಟೀ ಶರ್ಟ್ ಪಾಡೊಂದುಲ್ಲೇರು ಸರ್ ನಿಕ್ಲ ಇತ್ತಲ ಒಂಜಿ
ಮೋಸ್ಟ್ಲಿ ಇರ್ನ ಪಪ್ಪನ ಕಾಲಡ್ ಬತ್ತನ ಯೂನಿಫಾರ್ಮ್ ಏನು ತೋಜುಂಡು ಐನೇ ಕಂಟಿನ್ಯೂ ಮಲ್ತಂದಿಲ್ಲ ಎಂಕಲ್ನ ಐತ ಎಂಚ ಬಗ್ಗೆ ಪನ್ಪುನಂಡ ಒಂಜಿ ನೀಲಿದ ವೈರಸ್ ಅವು ಕಲರ್ ಚೇಂಜ್ ಮಲ್ದಜ ಅವೇ ಉಂಟು ಅವೇ ಉಂಡು ಸ್ಟಾರ್ಟ್ ಇರ್ದು ಎಂಕಲ್ ಅವೇ ಕಲರ್ ಉಂಡು ಪ್ಲಸ್ ಲುಂಗಿ ಒಂಜಿ ಕೇಸರಿ ಲುಂಗಿ ಬೊಕ್ಕ ಒಂಜಿ ಮಂಜಲ್ದ ಎಲ್ಲೋ ಟೈಪ್ ಒಂಜಿ ಅಂಗಿ ಅಂದ ಐಕ್ ಒಂಜಿ ಪಿಂಕ್ ಬಾರ್ಡರ್ ಕೊರ್ದು ಅಂದ ಅವು ಆ ಕಲರ್ ಎಂಕುಲು ಚೇಂಜ್ ಮಲ್ದಜ ಪಂಡ ಮಾಡರ್ನೈಸ್ ಪೋತುನೆ ಇಜ್ಜಾರ್ ಪಂಡ ಶರ್ಟ್ ಇಡೋಲಿ ಇತ್ತೆ ಆಲ್ಮೋಸ್ಟ್ ಮಾತೆರ್ಲ ಟೀ ಶರ್ಟ್ ಪಾಡ್ವೇರು ಪಿರಾವ್ದ ಐನೆ ಒರಿಪವಂದು ಬೈದಾರ್ ಸರ್ ಅಂದ್ ಎಂಕುಲು ಒಂಜಿ ಮೂಜಿ ಕಲರ್ ಲಂಚೆನೆ ಐನಾತ್ ಇತ್ತಲ್ಲ ಎಂಕುಲು ಐನೆ ಕಂಟಿನ್ಯೂ ಮಲ್ದ ಟ್ರೆಡಿಷನ್ ಕಂಟಿನ್ಯೂ ಮಾಡ್ತದೆ. ಕಂಬಳದ ಇಂಪ್ರೂವ್ಮೆಂಟ್ ಒಂಜಿ ಇರುತ್ತ ಯಜಮಾನ್ರಾದ ಇರ ಸಲಹೆದಾದ ಸರ್ ಕಂಬಳ ಅವೇ ಇನ್ನಿತ ಡೇಟೆಡ್ ಎರ್ಲು ಜಾಸ್ತಿ ಆಯ ಟೈಮ್ ಜಾಸ್ತಿ ಗೆತ್ತೊನ್ವೇರು ರಡಾಡೆ ಎರ್ಲು ಜಾಸ್ತಿ ಆದ ಕಂಬಳ ರಡ್ಡ ದಿನಾರ್ಲ ಪೋತುನಿತ್ತೆ ನಾ ಇತ್ತೆದ ಇವು ಇತ್ತದೊಂಜಿ 2 ವರ್ಷದ ಪ್ರೋಗ್ರೆಸ್ ತುನ್ನಾಗ ಈತಿ ಎರ್ಲು ಬತ್ತ ಬಂಡ ಕಂಜುಲು ಒಂಜಿ 500 ಜೊತೆ ಕಂಜುಲು ಹೆಚ್ಚು ಸೇಲಾಂಡ್ ಪೈರಡ್ ಬತ್ತ ಅಂಚಾದ ನಾನು ಏತಿ ಏರು ಐಟು ಉಂತುಂಡು ಎಂಚ ಉಂತುಂಡು ಐತ ಪಂಡೇನೆ ಸಾಧ್ಯ ಇಜ್ಜಿ ದಾದಾನ್ಲ ಅಡ್ವಾನ್ಸ್ ಟೆಕ್ನಾಲಜಿ ಮತ್ತ ಕನತ್ತದ ಸ್ಪೀಡ್ ಕಂಬಳ ಬೇಗ ಮುಗಿಪುನದಲ್ಲ ಸೊಲ್ಯೂಷನ್ ನಾಡೋಡತ್ತಂದ ಇಜಿಂಡ ಕಂಬಳ 2 ದಿನ ಮಲ್ಪುನಂಚನಲ್ಲ ಪರಿಸ್ಥಿತಿ ಬರು ಹೊಸ ರೂಲ್ಸ್ ಎಲ್ಲ ಕಣದೇರು ಸರ್ ಪಂಡ ಒರಿಯ ಗಿಡಪ್ನ ಮೂಜಿ ಜೊತೆ ಮಾತ್ರ ಏರು ಗಿಡವುಡು ಬುಡ್ಪುನಕ್ಲೆಗೆಲ್ಲ ಫಿಕ್ಸ್ ಉಂಡು ಐತ ಬಗ್ಗೆ ದಾದ ಪಂಡ್ಬಾರ ಸರ್ ಪಂಡ ಒಯ್ಕ ಪಂಡ ಐತೆ ಮಾತ್ರೆಗಳ ಕಾಂಟ್ರಾಕ್ಟ್ ಮಲ್ಪನದು ತಾಕತ್ತಲ್ಲ ಇಪ್ಪುಜಿ ಕೆಲವು ಜನ ಬಜಿ ಬಡಪತ್ತೆಡೆ ಏರು ಕಟ್ಟಪೇರು ಅವತ್ತಂದೆ ಎಡ್ಡೆ ಗಿಡಪ್ನಕ್ಲು ಜನಕ್ಲೆಲ್ಲ ಕಮ್ಮಿ ಉಳ್ಳೇರು ಸೊ ಅವು ಬೇತೆಗ್ಲ ಅದನ್ನ ತೊಂದರೆ ಆಗ ಸರ್ ಐತ ಬಗ್ಗೆ ಬಾರಿ ಆದ ಹೊಸ ಜವಣಿಯರು ಮತ್ತೆ ಗಿಡಪನೆಲ್ಲ ಹವ್ಯಾಸ ಸುರು ಮಲ್ದೇರು ಅಂಚ ಮಲ್ತದೆ ಸರಿ ಅವಳ ತಂದೆ ಇಜ್ಜಿಂದ ಅಂಡ ಬೇತೆ ಸೊಲ್ಯೂಷನ್ ಇಜ್ಜಿ ಹೊಸ ಜವಣಿಯರು ಪುಟಕ್ ಬರಡು ಗಿಡ ಬರಡು ಅಂಚ ಎಂಗಲ್ನ ಕಂಬಳದ ಗುಣಪಾಲ್ ಕಡಮೇರ ಅಕಾಡೆಮಿದ ಅಧ್ಯಕ್ಷರು ಅಂಚ 6 ನೇನು ಒಂಜಿ 2-4 ವರ್ಷದ ಮತ ಹೊಸತ್ ಜವಣಿಯರು ಮತ ರೆಡಿ ಮಲ್ಪಂಜ ಐಡಿಯಲ್ ಮತ ಮಲ್ತೆ ಟ್ರೈನಿಂಗ್ ಕೊರಿಯರು ಗುಣಪಾಲ್ ಕಡಮೇರ್ನಲ್ಲ ಒಂಜಿ ಮಲ್ಲ ಕೊಡುಗೆ ಉಂಡು ಅಂಚ ಮಾತ ಭಾಸ್ಕರ್ ಕೋಟೆ ಆನೆ ತಿಪ್ಪು ಈ ಕಂಬಳ ಅವರ ಪೇಟದಕಲ್ನ ಕಾನೂನ್ದ ಟೈಮ್ ಗುಣ ಭಾಸ್ಕರ್ ಕೋಟೆ ಅಧ್ಯಕ್ಷರಿಪ್ಪನಾಗ ಐಕ್ ಬಾರಿ ಮಲ್ಲ ಪ್ರಯತ್ನ ಮತ ಮಲ್ತದ್ದು ಐಕ್ ಪ್ರತಿಭಟನೆ ಎರುಲೇನ್ ಮತ ಕುಡ್ಲಾಕೋನದು DC ಆಫೀಸ್ ಮುಟ್ಟ ಮೆರವಣಿಗೆ ಮಲ್ತದ್ದು ಬ್ಯಾಂಗ್ಳೂರು ಪೋತುಂಡು ಬೆಳಗಾವ್ ಅಧಿವೇಶನದ ಪೋತುಂಡು ಮಸ್ತ್ ಮತ ಮಾತೆರು ಎಂಗಲ ತಿರುವೈಲ್ ಗುತ್ತ ಆದಿಪ್ಪು ನವೀನ್ ಚಂದ್ರ ಆಳ್ವೇರ್ ಆದಿಪ್ಪು PR ಶೆಟ್ರ ಆದಿಪ್ಪು ಸುಕುಮಾರ್ ಶೆಟ್ರ ಆದಿಪ್ಪು ಮಸ್ತ್ ಸೀತಾರಾಮ್ ಶೆಟ್ರು ಸುರೇಶ್ ಪೂಜಾರಿ ಮಸ್ತ್ ಜನ ಮತ ನೆಟ್ಟು ಗುಣಪಾಲ್ ಕಡಂಬೇರು ಬಾರಿ ಜನಕುಲು ಕಂಗಿನ ಮನೆ ವಿಜಯ್ ಕುಮಾರ್ ಬೊಕ್ಕ ಮಾತಾ ರಾಜೀವ ಶೆಟ್ರ ಆದಿಪ್ಪು ತೀರ್ಪುಗಾರನೆರ್ನಕ್ಲು ಇರುತ್ತ ಯಜಮಾನಿಯರ್ನಕ್ಲು ಮಾತ ಸೇರ್ದು ಊರಿಂದ ಮಾತೆರ್ನ ಪುದರ್ಲ ಪಂಡ ಇರುತ್ತ ಯಜಮಾನಿಯರು ಕಂಬಳ ಸಂಬಂಧಪಟ್ಟಿನ ಮಾತಾ ವರ್ಗದ ಜನಕ್ಕೂ ಇಟ್ಟು ಪ್ರಯತ್ನ ಸೇರಿ ಸರಕಾರಲ ಮತ್ತೆ ಮಸ್ತ್ ಸಹಕಾರ ಕೊಡ್ತುಂಡು ಅಂದ್ ಈ ಕ್ರೀಡೆನ ರಾಜಕೀಯ ಕಂಬಳ ಪಂಡ ರಾಜಕೀಯ ರೈತವಾದೇ ನಡತದ ಮತ್ತ ಮಾತೇರು ಸೇರ್ದು ಬೇಲೆ ಮಲ್ದೇರು ಎಂಗಲ್ನ ಆಸೆ ಎಂಜಿನ ಪಂಡ ಕಂಬಳಡು ಜಾತಿ ಒಂದೇತ ವ್ಯತ್ಯಾಸ ಬರ್ರೆ ಬಲ್ಲಿ ಮಾತೆರ್ಲ ಬರಂದೆ ಒಂಜಿ ಸಮಾನತೆ ಪೋಪುನ ಅಂಚಿನ ಒಂಜಿ ಕೂಟ ಆವಡು ಕೂಟ ಉಂಡು ಅಂಚೆನೆ ಅವು ಕಂಟಿನ್ಯೂ ಆವಡು ಸರ್ ಕಡೆದಾದ ಕೂಟಕ್ಕೆ ಬರ್ಪಣ ಜವನರಿಗೆ ಒಂಜಿ ಹಿರಿಯರಾದ ರಡ್ಡು ಪಾತ್ರದ ಆಯ್ತ ಪಂಡ್ಪಾರ ಸರ್ ಅವು ಇರುತ್ತೆ ಯಜಮಾನ್ರಲ್ಲ ಆದಿಪ್ಪು ನನ್ನ ದುಂಬಗ್ ಬರ್ಪಣ ಇರುತ್ತೆ ಯಜಮಾನ್ರು ಇಜಂಡ ಗಿಡಾರ ಬರ್ಪಣ ಜವನರ್ಲ ಆದಿಪ್ಪು ಕಂಬಳಗೆ ಸಂಬಂಧಪಟ್ಟ ದಾದ ಪಂಡ್ಪಾರ ಸರ್ ನಮ್ಮ ಕಂಬಳ ಒರ್ಪೋಡ್ದಂಡ ಏತ್ ಐನಾತ್ ಬೇಗ ಕಂಬಳ ಮುಗಿಪುನಂಚಿನ ಸ್ಥಿತಿಗೆ ಬರ್ತದೆ ಆ ಕಂಬಳ ಬೇಗ ಮುಗಿಂಡ ಮಾತಾ ವಿಷಯಡ್ಲ ಎಡ್ಡೆ ಜನಕಲ ಆರೋಗ್ಯ ಐದಿನ ಹಳಾಪುಂಡು ಅತಂಡ ಇರ್ಲಿನ ಸ್ಥಿತಿ ಓ ವಿಷಯಡ್ಲ ನಮಕ್ ಒಂಜಿ ನಮ್ನದ ಹಿನ್ನಡಾಪ್ನ ಐಕಾತ್ರ ಐನಾತ್ ಎಡ್ಡೆ ರೀತಿಡ್ ಶಿಸ್ತಿಡ್ ಒಮ್ಮತೋಡು ದಾಲ ಒಂಜಿ ಜನಕಲ್ಲ ವೈಮನಸ್ ಕಟ್ಟನಂದೆ ಎಡ್ಡೆ ರೀತಿಡ್ ಕೊನಗುಡು ಒಂಜಿ ಕೂಟ ಆವಡು ಎನ್ನೊಂಜಿ ಆಸೆ ಅವಡ ಸರ್ ಈತ್ ಬರ್ತ ಪಾತೇರಿಯರು ಬಾರಿ ಒಂಜಿ ಪಿರಾವುಡ್ದು ಏರು ಕಟ್ಟದ ಬತ್ತನೊಂಜಿ ಕಂಬಳದ ಇಲ್ಲಿ ಇರುವೈಲ್ ಪಾಂಡಿಲ ಸೊ ಎಂಕ್ಲ ಬರಡಾಕ ಎಣ್ಣಾಗ ಬಾರಿ ಪ್ರೀತಿಡ್ ಒತ್ತೊಂದುದು ಇನ್ನು ಈರ್ನ ಟೈಮ್ ಕೊರ್ದು ನಿಕ್ಲ ಇರುವೈಲ್ ಪಾಂಡಿಲದ ಕಂಬಳದ ಹಿಸ್ಟ್ರಿ ಅವತ್ತನ್ನ ಈರ್ನ ಕಂಬಳದ ಅನುಭವನ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಈರ್ ಎಂಕ್ಲೆ ಬಾರಿ ಆದಿನೊಟ್ಟು ಪನೊಂದಿತ್ತಾರಂಡಿ ಎಂಕಲ್ನ ಕೆಲವು ಸರ್ತಿ ಕೆಲಸದ ಅಡಚಣೆಡ ಆತನ ಆರೋಗ್ಯದ ದೃಷ್ಟಿಡ ಇಂಚಿನ ಒಂಚೂರು ವ್ಯತ್ಯಾಸ ಪಿರಾಂಡ್ ಅಂಚ ಇನ್ನು ಎಂಕ್ಲೆಗ್ ಈರ್ ಬತ್ತದ ಇನ್ನೊಂಜಿ
ಮಲ್ತು ಕೊಡ್ತಾರೆ ಐಕೆ ಎಂಗ್ಲ ಬಾರಿ ಮಲ್ಲ ಧನ್ಯವಾದ. ಹೌದು ಸರ್. ಇರಾಗ್ಲ ಎಡ್ಡಾವಡು ಸರ್ ಬರ್ಪಿಸಿರ್ತಿನ ಸೀಸನ್ ಇರುವಲ್ ಪಾಣಿಲಗೆ ಶುಭಪ್ರದಾವಡು ಕಂಬಳ ಕೂಟಡು ನಾನಾದ ಪುದರ್ ಮಲ್ಪನ ಶಕ್ತಿನ ಆ ದೇವರಿಗೆ ಕೊರಡ ಪಂತ ಆಶಯ ಇಂಗ್ಲಡೆ ಪಾತ್ರಿಗೆ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಸರ್. ಥ್ಯಾಂಕ್ ಯು. ಓಕೆ.